ಹಾಯ್ ಫ್ರೆಂಡ್ಸ್, ಇನಿಯಾನು ಕೋರಿಗಸಿ ಮಲ್ತೊಂದುಲ್ಲೆ. ನಮ್ಮನ ಊರ್ದ ಒಂದೊಂಜಿ ಫೇಮಸ್ ಡಿಶ್. ನೀರು ದೋಸೆದೊಟ್ಟಿಗೂ ಒಂದು ಸೂಪರ್ ಕಾಂಬಿನೇಷನ್ ಭಾರಿ ಲೈಕ್ ಆಪುಂಡು. ಅಂಚಿ ರಸಲತ್ತು ಇಂಚಿ ಸುಕ್ಕಲತ್ತು ಮೀಡಿಯಮ್ ಗ್ರೇವಿ ಉಂದು ಎಂಚ ಮಲ್ಪುನೊಂದು ತೂಕಬಲೆ ಮಸ್ತ್ ಸುಲಾಬುಡು ಪನ್ ಪ್ಯಾನ್. ಮುಲ್ಲು ಒಂಜಿ ಚಮಚೆಯನ್ನು ಎಣ್ಣೆ ಪಾಡ್ದೆ ಪ್ಯಾನ್ಗೆ. ಎಣ್ಣೆ ಬೆಚ್ಚಾನಗನೆಕ್ 1/4 ಚಮಚದಾತು ಮೆತ್ತೆ ಪಾಡುಡು, ಇಡೀ ಮೆತ್ತೆ. ಬೊಕ ಒಂಜಿ ಚಮಚ ಜೀರಿಗೆ, ಬೊಕ 2 ಚಮಚ ಕೊತ್ತಂಬರಿ, ಇಡೀ ಕೊತ್ತಂಬರಿ ಪಾಡ್ದು ಉದನೆತ್ತ ಒಂಜಿ 30 ಸೆಕೆಂಡ್ ಇಂಚ ಕಾಯಗ ರೋಸ್ಟ್ ಮಲ್ಪುಗ. ಒಂದು ಚೂರು ಕಾಯೊಂದು ಬನ್ನಗ ಮುಲಿಯಾನು ಮುಂಚಿ ಪಾಡೊಂದುಲ್ಲೆ ಪತ್ತೆರ್ದು ಪದ್ರಾಡು ಮುಂಚಿ ಬೆಡಗಿ ಮುಂಚಿತ್ತಂಡ ಮಸ್ತ್ ಎಡ್ಡೆ. ಉದನೆತ್ತ ಒಂಜಿ 2 ನಿಮಿಷ ನಮ್ಮ ಕಾಯವುಡು. ಗ್ಯಾಸ್ ಮಸ್ತ್ ಸ್ಲೋದಿ ಬೋಡು, ಇಂಚಿನ ಪೂರ ಕರಂಚುಂಡು. ಉದನೆತ್ತ ಅಂದೆಪ್ಪುಗ ಒಂದು ಕಾಯಿಂಡು ಇತ್ತೆ ಒಂದೇ ಪ್ಯಾನ್ಗೆ ಕುಡೊಂಚೂರು ಎಣ್ಣೆ ಪಾಡೊಂದುಲ್ಲೆ. ಒಂಜಿ 1/2 ಚಮಚ ಎಣ್ಣೆ ಯಾವಿತ್ತೆ ನೆಕ್ ಬೇವ್ರ ಸೊಪ್ಪು ಪಾಡ್ಗ. ಬೇವ್ರ ಸೊಪ್ಪು ಪಾಂಡ ಮಸ್ತ್ ಲಾಯ್ಕ್ ಪರಿಮಳ ಬರ್ಪುಂಡು ಕೋರಿಗಸಿ. ಬೊಕ ಒಂಜಿ ಮಲ್ಲ ನೀರುಳ್ಳಿನ ಯಾನ್ ಪಾಡ್ದೆ ಮುಲು ಉದ್ದ ಸ್ಲೈಸ್ ಮಲ್ತದ ಪಾಡ್ದನು. ಉಂದೆನಿತ್ತೆ ನಮ್ಮ ಒಂತೆ ಬಾಡಾವುಡು ಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಇಂಚ ಫ್ರೈ ಮಲ್ಪೊಡು. ತುಲೆ ಇಂಚ ಕಂದು ಬಣ್ಣ ಬರೋಡು. ಇದು ಒಂದು ನಾನು ಪ್ಯಾನ್ ಹಿಡ್ದು ದೆಪ್ಪುವೆ. ನೆಕ್ಕಿತ್ತೆ ಒಂಜಿ ಕಪ್ಪು ದಾತಿಯಾನು ತಾರಾಯಿ ಪಾಡೊಂದುಲ್ಲೆ ಪಂಡ ಒಂಜಿ ಗಡಿ ತಾರಾಯಿ ಪಾಡ್ದೆ. ಉದೆಲ್ಲ ಅಂಚನೆ ಲಾಯ್ಕಡ್ ಫ್ರೈ ಮಲ್ಪೊಡು. ಕಲರ್ ಚೇಂಜ್ ಆವುಡಲ್ಲ ಇಂಚ ಕಂದು ಬಣ್ಣ ಬರೋಡು. ಇತ್ತೆ ಒಂದು ಕಾಯದನ ಮಸಾಲನ್ ಪೂರ ಯಾನ್ ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ. ನಮ್ಮ ಇತ್ತೆ ಮಿಕ್ಸಿ ಪಾಡ್ದು ಒಂದೆಲ್ಲ ಲಾಯ್ಕಡ್ ಕಡೆವುಡು, ಅರೆಪು ಕಡೆವುಡು. ಇತ್ತೆನೆಕ್ ಒಂಜಿ ಚಮಚ ಯಾನು ಮಂಜಲ್ದ ಪೊಡಿ ಪಾಡಿಯೆ. ಬೊಕ್ಕಾಲೆ ಇಂಚ ಕಡೆದೆ ತೊಂದೆ ಎಡ್ಡೆ ಸಣ್ಣ ಅದು ಕಡೆವುಡು. ಇತ್ತೆ ನಮ್ಮ ಮುಲು ಮಲ್ಲೊಂಚಿ ಕಡಾಯಿ ದಿತ್ತಾನು ನೆಕ್ಕೊಂಜಿ 2 ಚಮಚದಾತು ಎಣ್ಣೆ ಪಾಡ್ದೆ ಮಲ್ಲ ಚಮಚೋಡು. ಎಣ್ಣೆ ಕಾಯಿನಾಗ 1/2 ಚಮಚ ದಾಸಿಮಿ, ಬೊಕ್ಕ ಒಂತೆ ಬೇವ್ರ ಸೊಪ್ಪು ಒಂದು ಕಾಯೊಂದು ಬನ್ನಗ ಮೂಜಿ ನೀರುಳ್ಳಿ ಪಾಡಿಯೆ. ನೀರುಳ್ಳಿನ ಸಣ್ಣ ಕೊಚ್ಚೋಡು. ಒಂದಿತ್ತೆ ಕಂದು ಬಣ್ಣ ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ. ಇತ್ತೆ ಮೂಲೊಂಜಿ 2 ಚಮಚ ದಾತಿಯಾನು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿಯೆ. ಮತ್ತು ಪೇಸ್ಟ್ ಪಾಡ್ದು ನೆಲ್ಲ ಹಂಚನೆ ಮತ್ತು ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪೊಡು. ಅದಕ್ಕೆ ನೀರುಳ್ಳಿ ಲಾಯ್ತು ಒಟ್ಟಿಗೆ ಲಾಯ್ಕಡು ಕಾಯಿಂಡು ಲೆಂಚ. ಇತ್ತೆನೆಕ್ಕಿಯಾನು ಟೊಮೆಟೊ ಪಾಡಿಯ ಒಂದು ಟೊಮೆಟೊ ಪಾಡಿನ ವೀಡಿಯೋನ ಮಿಸ್ ಆಂಡು ಒಂಜಿ ಮಲ್ಲ ಟೊಮೆಟೊನ ಯಾನು ಸಣ್ಣ ಕಟ್ ಮಲ್ತದು ಪಾಡ್ದೆ ಮೂಲು. ಅದೆಲ್ಲ ಅಂಚನೆ ಟೊಮೆಟೊ ಸಾಫ್ಟ್ ಆನ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ. ಸರಿ ಬೇಯುಡು ಟೊಮೆಟೊ ಅಲ್ಲಿ ಇತ್ತೆ ಒಂದು ಪೂರ ಲಾಯ್ಕಡು ಬೇಯ್ದುಂಡು ಫ್ರೈ ಆತುಂಡು. ಇದಕ್ಕೆ ಒಂಜಿ 2-3 ನಿಮಿಷ ಅಂಡಲ ಬೋಡು ಟೊಮೆಟೊ ಬೇಯರೆ. ಇತ್ತೆನೆಕ್ಕೆ ಯಾನು ಚಿಕನ್ ಪಾಡೊಂದುಲ್ಲೆ. ಮೂಲು ಯಾನು ಒಂಜಿ ಕಿಲೋ ತಾತು ಕೋರಿದ್ದು ತೊಂದೆ ಒಂದೆನೆ ಎಲ್ಲಿಲ್ಲೆ ಪೀಸ್ ಮಲ್ತದು ಕಟ್ ಮಲ್ತದು ನೆಕ್ ಪಾಡ್ಗ. ಇತ್ತೆ ಒಂದನ್ನು ಲಾಯ್ಕಡು ಮಿಕ್ಸ್ ಮಲ್ಪುಗ. ನೀರು ಚೂರ್ಲ ಪಾಡ್ರೆ ಇಜ್ಜಿನಟೈತೆ ಇಂಚನೆ ಒಂದೇನು ನಮ್ಮ ಬೇಯ್ಪಾವುಡು ಮತ್ತು ಮಿಕ್ಸ್ ಆಂಡು ನೆಕ್ಕಿತ್ತೆ ಬಾಯಿ ಮುಚ್ಚಿದ್ದು ಬೇಯ್ಪವೆ. ಫಸ್ಟ್ಗೆ ಒಂಜಿ 10 ನಿಮಿಷ ನಮ್ಮ ಬೇಯ್ಪಗ. ಮತ್ತು 10 ನಿಮಿಷ ಆಂಡು ತುಲೆ ನೀರು ಪೂರ ಬಿಡ್ತುಂಡು. ಮೂಲಿತ್ತೆ ಉಪ್ಪು ಪಾಡುಡು ಒಂಜಿ ಮಲ್ಲ ಚಮಚುಡಿಯಾನು ಉಪ್ಪು ಪಾಡ್ದೆ. ಅದನ್ನೆಲ್ಲ ಹಾಕಿಟ್ಟು ಮಿಕ್ಸ್ ಮಲ್ಪುಗ. ಒಂದು ಅರ್ಧ ವಾಶಿ ಬೇಯ್ದುಂಡಿತ್ತೆ ಕೋರಿ, ನಾನು ಅರ್ಧ ವಾಶಿ ಬೇಯರುಂಡು. ಇತ್ತೆ ಬಾಯಿ ಮುಚ್ಚಿದು ಕುಡೊಂಜಿ 10 ನಿಮಿಷ ನಮ್ಮ ಬೇಯ್ಪಗ. ಅದಕ್ಕೆ ಪೂರ ಬೇಯ್ಪುಂಡು. 10 ನಿಮಿಷ ಆಂಡು ತುಲೆ ಕೋರಿ ಲಾಯ್ಕಡು ಬೇಯ್ತುಂಡು. ನೆಕ್ಕಿತ್ತೆಯಾನು ನಮ್ಮ ಕಡೆದಿತ್ತಿನ ಅರೆಪ್ಪುನು ಪಾಡೊಂದುಲ್ಲೆ. ನೀರ್ಲ ಮಸ್ತ್ ಬಿಡ್ತುಂಡು ಮೂಲು. ಅರೆಪ್ಪುನು ಪಾಡ್ದು ಲಾಯ್ಕಡು ಮಿಕ್ಸ್ ಮಲ್ಪುಂಡು ನಮ್ಮ. ನೆಕ್ಕಿತ್ತೆ ಒಂತೆ ಈ ನೀರು ಪಾಡೊಂದುಲ್ಲೆ ನಾನು ಮಿಕ್ಸಿ ತೆಗೆದು ಹೆಚ್ಚ ನೀರು ಪಾಡ್ರೆ ಬಲ್ಲಿ ಆಲ್ರೆಡಿ ನೀರು ಬಿಡ್ತುಂಡು ನೆಟ್ಟು ಒಂಜಿ ಅರ್ಧ ಲೋಟದಾತು ನೀರು ಪಾಡ್ದೆ. ಅದನ್ನತ್ತೆ ಮಿಕ್ಸ್ ಮಲ್ಪುಗ. ಅಂದೇನು ನಾನು ಬಾಯಿ ಮುಚ್ಚಿದ್ದು ಕುಡೊಂಜಿ 5 ನಿಮಿಷ ನಮ್ಮ ಬೇಯ್ಪೋಡು. ಅರೆಪು ಲಾಯ್ಕಡು ಕೊದ್ಯೋಡು 5 ನಿಮಿಷ ಆಂಡು ತುಲೆ ಅರೆಪು ಕೊದ್ದಿದ್ದುಂಡು ಚಿಕನ್ಲ ಬೇಯ್ದುಂಡು. ಲಾಸ್ಟ್ಗೆ ಒಂಜಿ ಚಮಚದಾತು ಗರಂ ಮಸಾಲ ಪಾಡೊಂದುಲ್ಲೆನು ಒಂದಟ್ಟು ಎಡ್ಡೆ ಪರಿಮಳ ಬರ್ಪುಂಡು ಫ್ಲೇವರ್ ಗರಂ ಮಸಾಲದ. ಒಂದೆನೆತ್ತ 2 ನಿಮಿಷ ಇಂಚೆನೆ ಓಪನ್ ಎದೀದು ಮಿಕ್ಸ್ ಮಲ್ತುಂದೆ ಇಂಚ ಕೊದ್ಯಾಗ ಆಂಡು ಕೋರಿಗಸಿ ರೆಡಿ ಆತುಂಡು. ಒಂದೆ ನೀರು ದೋಸೆದೊಟ್ಟಿಗೂ ಇಜ್ಜಿಂಡ ರೊಟ್ಟಿ ದೊಟ್ಟುಗ್ಲ ತಿನ್ನೋಲಿ ತೊಂದರೆ ಹೆಚ್ಚಿ
ನುಪ್ಪುದೊಟ್ಟುಗ್ಲ ಬಾರಿ ಶೋಕುದ ಕಾಂಬಿನೇಷನ್. ಫ್ರೆಂಡ್ಸ್ ಮಲ್ತು ತೂಲೆ ಮಸ್ತ್ ಸುಲಭ ವಿಧಾನ ಅನ್ಪನ್ನಿ ನಿಕ್ಲಿಗೆ ಸಿಂಪಲ್ ಒಂದು ಹೆಚ್ಚದಲ ಬಂಗ ಹಚ್ಚಿ ಎನ್ನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.